ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಬಲೆ ಫ್ರೆಂಡ್ಸ್, ನಮ್ಮ ಇನಿ ಅಂಕಲ್ನ ಇಲ್ಲಡು ನಡತಿನಂಚಿನ ಒಂಜಿ ಮೆಹಂದಿ ಫಂಕ್ಷನ್ದ ವೀಡಿಯೋ ತುಕ್ಕ ಐಟ್ ಸ್ಪೆಷಲ್ ಅಟ್ರಾಕ್ಷನ್ ದಾದ ಪನ್ನಗ ಒಂಜಿ ಪಿಲಿ ಡ್ಯಾನ್ಸ್ ಆಗ್ತದೆ. ಕುಡ್ಲಡ್ ನಿಕ್ಲೆ ಗೊತ್ತಿತ್ತಿನ ಪ್ರಕಾರ ಒಂಜಿ ಪಿಲಿ ಡ್ಯಾನ್ಸ್ ಪಂಡ ಏತ್ ಫೇಮಸ್ ಪಂಡ ನಿಕ್ಲೆಗೆ ಆಲ್ರೆಡಿ ಗೊತ್ತುಂಡು. ಅಂಚದ ಪನ್ನಗ ಎಂಕಲ ಮೆಹಂದಿ ಫಂಕ್ಷನ್ ಇಟ್ಲ ಒಂಜಿ ಭಾರಿ ಒಂಜಿ ಶೋಕು ಒಂಜಿ ಪಿಲಿ ಡ್ಯಾನ್ಸ್ ಆಗ್ತದೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲಿ, ಶೇರ್ ಮನ್ಪ್ಲಿ, ಕಮೆಂಟ್ ಮನ್ಪ್ಲಿ. ಅಪಗಾಂಡ ವಿಡಿಯೋ ತೂಕನ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. 1 2 3. சந்தனால அள்ளுனால வாசம் ஏறுது, எக்கிடி மேல சங்கிலி போல சேர தோணுது, சக்கரால சொக்குது ஆழமால வந்த மாம கட்டுமா மணியே. Psych! That's the wrong number!